ಮಾತ್ರೆಗಳ ನಮಸ್ಕಾರ. ಇಂದು ಉಂಡತೆ ಮಾರ್ಚ್ದ ಮಿನಿ ವ್ಲಾಗ್ ಅವೇನು ಇನಿ ಯಾನ್ ನಿಕ್ಲೆದ್ರು ಕನೋ ಅಂದಿಲ್ಲ. ಈ ಮಿನಿ ವ್ಲಾಗ್ದ ವಿಶೇಷತೆ ದಾದ ಪಂಡ ಇನಿ ನಮ್ಮ ಅಜ್ಜಿಲ್ಲಡು ದೈವದ ವರ್ಷದ ಅಗಿಲು ನಡತೊಂದುಂಡು. ಏರು ಮಾತ ಪರವೂರುಡುಲ್ಲರ ನಿಕ್ಲಿಗೆ ಮಾತ್ರೆಗಳ ಈ ಒಂಜಿ ಮಿನಿ ವ್ಲಾಗನ್ನು ಡೆಡಿಕೇಟ್ ಮಲ್ತೊಂದುಲ್ಲ. ನಮ್ಮ ಊರು ಬಿಡ್ದು ಪರ ಊರುಡಿತ್ತಿನ ಮಾತ ತುಳುವಿರ್ಲ ಮಸ್ತ್ ನಮ್ಮ ತುಳುನಾಡದ ಫಂಕ್ಷನ್ಸನ್ನು ಮಾತ ಮಿಸ್ ಮಲ್ತೊಂದುಪ್ಪರು. ಅವೆಟ್ಟು ನಮ್ಮ ದೈವದ ಅಗಿಲಿಲ್ಲ ಒಂಜಿ ಅಂಚಾದ ಇನಿಯನ್ನ ಅಜ್ಜಿಲ್ಲಡು ಅಗಿಲು ನಡತೊಂದುಂಡು. ನಿಕ್ಲೆ ಗೊತ್ತುಂಡು ಅವೆತ ಪೊರ್ಲು ಎಂಚಿನ ಪಂಡಿತು ಅಗಿಲದ ದಿನ ತಾನಿ ಮಾತ ಕುಟುಂಬದಕ್ಕೆಲ್ಲ ಬತ್ತದು ಒಟ್ಟಿಗೆ ಸೇರ್ವೇರು. ಒವೆಕ ಪೊಯ್ಜಿಂಡಲ್ಲ ಮಲ್ಲೇಜಿಗೆ ಕುಟುಂಬದ ನಾಗದೇವಿಯರ್ನ ಅಂಚನೆ ಅಗಿಲಿಗೆ ಪೋಡು ಪಂಡದು ನಮ್ಮ ಹಿರಿಯಕಲು ಬಂತೇರು. ಮೂರು ನಿಕ್ಲು ಮಡಲ್ ಮುಡಿಪಿನೆಂತು ಓಲಿ ನಮ್ಮ ಗುಡ್ಡಿಪ್ಪುನ ರಾವಜ್ಜಗ್ ಅಗಿಲು ಬಲಸರ ಪಂಡದು ಮಡಲ್ ಮುಡಿಯೊಂದುಲ್ಲೇರು. ಯಾಂತಲೆ ಕಾಜಿ ಪಾಡೊಂದೆ ಒಂದು ಕಾಜಿ ಪಂಡ ನಮ್ಮ ದೈವದ ಕೈ ಟಿಪ್ಪುನ ಕಾಜಿನ ನಮಕ್ ವರ್ಷದ ಅಗಿಲ್ದಾನಿ ಮಾತೆರೆಗಳ ಕೊರ್ಪೇರು. ಅವನ್ ಯಾನ್ಲ ಕೈಕ ಬಾಡೊಂದೆ ದೈವಗೂ ಬಲಸಿನ ನುಪ್ಪು ಅಂಚನೆ ಅಗಿಲಿದ ಕೋರಿದ ವನಸನ ನಮಕ್ ತಿನ್ಯರ ಕೊರ್ಪೇರತೆ ಅವೆತ ರುಚಿಯೇ ಬೇತೆ ಭಾರಿ ಶೋಕಿಪ್ಪುಂಡು. ಲೈಫ್ ಆಫ್ ತುಳುವಾಸ್ ಪನ್ಪುನ ಯೂಟ್ಯೂಬ್ ಚಾನಲ್ ಉಂಡು. ಏರು ಮತ್ತು ಸಬ್ಸ್ಕ್ರೈಬ್ ಆತ ಜರ ಏನದು ಬೇಕಬಹುದು ಸಬ್ಸ್ಕ್ರೈಬ್ ಆಲೆ. ಅವಿಟ್ಟು ನಮ್ಮ ತುಳುನಾಡದ ಎಡ್ಡೆಡ್ಡ ಕಂಟೆಂಟಲ್ಲಿ ನಮ್ಮ ಅಪ್ಲೋಡ್ ಮಲ್ತದ. ನಮ್ಮ ಇಲ್ಲಡ ದೈವಲ್ನ ಅಗೆಲ್ದ ದಿನ ತನಿ ಕೈ ಮುಗಿನಾಗ ಚೂರು ಲೇಟ್ ಆಪುಂಡು ದಾಯ್ಪಂಡ ನಮ್ಮ ಇಲ್ಲಡ ಮಸ್ತ್ ದೈವಲುಲ್ಲ ಇತನಿಕ್ಲೆಗೆ ತೂವೊಂದುಪ್ಪುಲಿ ಅಗೆಲದ ಕೋರಿನ ಮಗು ತೊಂದುಲ್ಲೇರು. ದೈವಲೆನ ಅಗೆಲ್ದ ದಿನ ತನಿ ಮಾತ್ರೆಗಳ ಬೇಗ ಬಡಾಪುಂಡತೆ ದಾಯ್ಪಂಡ ಕೋರಿದ ವನಸತೆ ಊರುದಕ್ಕೆಲ್ಲ ಮತ್ತು ವನಸ ಇವಾಗ ಯಾಲ್ನ ಪೋದು ವನಸ್ ಮಲ್ತ. ಇನ್ನಿತ ಮಿನಿ ವ್ಲಾಗ್ ಇದೆ ನನ್ನ ತುಂಬದ ವ್ಲಾಗ್ ಕಾತೊಂದು ಪ್ಲೇ ಬಾಯ್.